ಎಂಚಿನ ಹೇಳ್ತೀನಿ ನೀರು? ಉಷ್ಣ. ಆತ ಶೋಕದ ಪುದರ್ ಕೃಷ್ಣ ಲೆಪ್ಪುಂದುಲೆಗೆ ಉಷ್ಣ ಅಂದು. ಅಕ್ಕ, ಇದೀಗ ಬಾಸೆ ಬತ್ತಿಜಲ ಮಲ್ಲೆಜ್ಜಿ. ಆ ಎನ್ನ ಪುದರ್ ಲೆಪ್ಪೋಜಿ ಖಾಲಿ ಇಂಚಲೆತ್ತನ ಮಲ್ಲೆಜ್ಜಿ ಅವೇ. ಆವಿಯ ಉಷ್ಣ. ಹೇ. ಅಲ್ಲ, ಪಿರ ಉಷ್ಣ ಲೆಪ್ಪುನು. ಅಕ್ಕ, ದಾದ ಲೆತ್ತಿಂದೆ? ಏನಿತ್ತೆಂಜಿ ಮಲ್ಲ ಸಮಸ್ಯೆ ಬೂರ್ದೆ. ಎಂಚ? ಏನಿತ್ತೆಂಜಿ ಮಲ್ಲ ಸಮಸ್ಯೆ ಬೂರ್ದೆ. ಸಮಸ್ಯೆ ಬೂರ್ದಾರ? ಎಂಚಿನ ಸಮಸ್ಯೆ? ಎಲ್ಲ ಕಾಂಡಿಗೆ ದಾದ ಮಲ್ಪುನು. ಓ ದೇವ, ಓಡೆ ಚಕ ಮಿತ್ತದೆ ಬಿಡವನು. ಎಲ್ಲ ಕಾಂಡಿಗೆ ದಾದ ಮಲ್ಪುನು. ಎಲ್ಲ ಕಾಂಡೆಗೆ ದಾದ ಅನ್ಪುಣಿತೆ ಏನನು ಉಂತ ಅದಕ್ಕೆ ನೀರು ಒಂಜ ವೀರತೆಕ ಒಂಜ ಬೊಳಂತೆ. ಈ ಜನ ಉರ್ತು ನೀರು ಬಾಡ್ಲಿ, ಇಡ್ಲಿ ಜನ ನೀರು ದೋಸೆ ಪೋಲಿ. ಒಯ್ಕ್? ಕಾಣೆ ತಿಂಡ್ರೆ ಗತ. ಅಯ್ಯೋ, ಕಾಂಡೆ ತಿಂಡಿದ ವಿಷಯ ಎತ್ತು ಮಗ ಬೈತಾ ಎಲ್ಲ ಎಂಕ್ಲಿನ ಮಹಿಳಾ ಮಂಡಳಿದ. ಹೋಯ್ತಾ? ಎಲ್ಲ ಎಂಕ್ಲಿನ ಮಹಿಳಾ ಮಂಡಳಿದ. ರಾಮ ರಾಮ, ಬಾಸೆವತಿ ಇಂಚಲ ಹಾಪುಂಡು. ಓಲ ಮಂಡೇಲಿ ಎತ್ತಿ ಓಲ ಪೆರ್ಗುಡೆ ಅದು. ಎಂಕ್ಲಿನ ಮಹಿಳಾ ಮಂಡಳಿ ಮಂಡಳಿ. ಓ, ಮಂಡೇಲಿ ಎಲಿ ಎಲಿ ಅತ್ತವು ಮಂಡಳಿ ಇಂಚುಂಡು. ಹಾ, ಅವೇದನೆ ಕಟ್ಟಡದ ಉದ್ಘಾಟನೆ ಅದ. ವಾತ ಮಕ್ಕಂಡ. ಹಾ. ನೀ ಮುರಣಿದ್ದೆ ಕೆಸರ್ಗಲ್ಲ ಇನಿ. ಅವಿತ್ತು ಮಿತ್ತು ಒಯ್ದನು. ಈ ಪೊಂಜೋಲೆ ಬೋಡನ ಏತ್ ಪಕ್ಕ ಕಟ್ಟದೋರ್ಪಿರ ನಮ್ಮ ಮೈಸಿನ. ಅವು ಯುವಕ ಮಂಡಲ ಅರ್ಧ ಅಡಿ ಬಾಕಿ ನಲ್ಲ. ಅತ್ತಕ ಐತ ಐತ ಉದ್ಘಾಟನೆಗೆ ಇರೇದಾದ ಪ್ರಾಬ್ಲಮ್? ಏನ ನಲ್ಪ ಇಲ್ಲಿ ಅಧ್ಯಕ್ಷ ಮಲ್ದಿರು. ಹುಲ್ದಾಲ್ತ ಫಂಕ್ಷನ್ ನೀರು ಅಧ್ಯಕ್ಷರ ಕೊರ್ಲೇಕ ಕೈ. ಒರಿಕ ಬೋಡ. ಹೋಡ ದಾದಿ. ಏನ್ ಅಧ್ಯಕ್ಷ ಮಾತ್ರ ಇತ್ತು. ಬಕ್ಕ? ಏನೆಲ್ಲ ಅಲ್ಪ ಬಾಜನ ಮಲ್ಬೋಡುಗೆ. ಇಚ್ಚಿನ ಬೋಡು. ಏನು ಬಾಜನ ಮಲ್ಬೋಡುಗೆ. ಈ ಪುಂಜೋನು ಬಾಜನ ಮನ್ಪಡೋಣ ಸುತ್ತೇತು ಮಲ್ಲ ಬೋಡು ದಾದಾ ತೋಪಾತು ಲೋಟೆನ. ಅಯ್ಯೋ, ಅವಂಚತ್ತೆ ಏನು ಮಿತ್ತುಂದುನು. ಹಾ. ಮಾದ ಜನಗಳು ದಿರ್ದು. ಹಾ. ಏನು ಬಾದಿರುನು ಬಾಜನ ಬಾಜನ. ಬಾಜನ ಬಾಜನ. ಬಾಜನ. ಬಾಜನತ್ತಕ ಭಾಷಣ. ಅವೇದೇನಾ? ಬೇತೆ ಇದು ಆಯ್ತದ ಟೆನ್ಷನ್. ಹೆಂಗ ಬಾಜನ ಮಲ್ಬರಿ ಗೊತ್ತಿದ್ದದ? ಆ ಬಾಜನ್ ದೆಕ್ಕೆರೆ ಮಾತ್ರ ತ ಗೊತ್ತು. ಅಕ್ಕ, ಭಾಷಣ ಮನ್ಪಿರ ಬರ ಮಲ್ಲ ವಿಷಯ ಇತ್ತು. ಎಂಜಿನ ಗೊತ್ತುಂಡೆ? ಇತ್ತೆ ಮಸ್ತ್ ತೆರಿದಿನಕ್ಲು ಮಾತ್ರ ಇತ್ತೆ ಗೊತ್ತಿದ್ದಿಲ್ಲಕ ಬಾತಿರ್ನು. ಇತ್ತೆ ಕೆಲವರು ದಾದ ಏನೇರು ಬರೆದು ಕೊರ ನೀನು ಓದುನದ. ಅಂದ. ಅಕ್ಕ, ಇಂಚಿನ ಎಚ್ಚ ಬುಡ್ಚಿ ನಮ್ಮ ಸಚಿವರು ಮಂತ್ರಿನಕ್ಲು ಪುರ ಏನೇರು ಬರೆದು ಕೊತ್ತಿನ ಓದುದು ಪ್ರಮಾಣ ವಚನ ಸ್ವೀಕಾರ. ಅಂದ. ಅಯ್ಯೋ, ನಮ್ಮ ಬುಡಿ ಇದೇ ಊರದ ಅಮೆರಿಕದ ಅಧ್ಯಕ್ಷ ಟ್ರಂಪ್ ಅಕ್ಕಲ್ಲಾತೆ. ಏರ್ನ ಪಂಪು? ಅವು ತೀರ್ತಿಲ್ಲ ಕೇಸವಣ್ಣ ತೋಟದ ಪಂಪ್. ಅಂದ. ಮಾತೆಗಳ ಅಂಚತ್ತ ಗೌದಾದ ಗೊತ್ತುನ ಏನೇನು ಬರೆದು ಕೊರ ನಾನು ಓದುನ ಆತೆ. ಅಂದ. ಛೆ! ಏ ತಂದೊಂಡಿ ಅಂಚದಾದ ಅಂದ. ಗೊತ್ತುಂಡ. ಹೆಂಗೇರು ಬರೆದು ಕೊರ್ಬೇರು? ಇತ್ತ ದಾದ ಗೊತ್ತುಂಡಕ್ಕ, ಇತ್ತ ಕೆಲವು ಸಂಘ ಸಂಸ್ಥೆ ಪುರ ಕೆಲಸ ಮಂದಿ ಹೆಂಗ್ ಗೊತ್ತುಂಡು ಈ ಸಭಾ ಕಾರ್ಯಕ್ರಮ ದಾದ ಮಾತಾಪನು. ಇತ್ತ ಎಲ್ಲ ಇರ್ನ ಮರ್ಯಾದೆ ಬೈರಬಲ್ಲಿ ಐಕೋಸ್ಕರ ಏನ್ ಕೆಲವು ವಿಷಯ ನೀರೇ ಬಂದು ಬರ್ಪ. ಉಷ್ಣ. ಹೇ, ಉಷ್ಟತ್ತಿ ಕೃಷ್ಣ ಹ. ಎಲ್ಲ ಒಂಜಿ ದಿನ ನನ್ನ ಬದುಗಾಲ. ಮನದ ಹಿಡಿದಕ್ಕ ಸೈಫಾರ. ಬೊಕ್ಕ ಯಾನ್ ಎನ್ನದಿಗೆ ಬದುಕೋನು ಅದ. ಅಂಚ ಅಕ್ಕ, ದಾದ ಗೊತ್ತುಂಡಿತ್ತೆ, ಇತ್ತ ಸಭಾ ಕಾರ್ಯಕ್ರಮ ಖಾಲಿ ಭಾಷಣ ಮಾತ್ರ ಮನ್ಪೆರ ಗೊತ್ತಿತ್ತಿನ ಯಾವಂದು ಈಡೆ ಅಲ್ಪ ಸ್ವಾಗತ ಅವು ಪ್ರತಿ ಒಂಜಿನ ಸಭಾ ಕಾರ್ಯಕ್ರಮ ದಾದ ಮಾತಾಪ ನೀರ ಗೊತ್ತುಪ್ಪಾಡು. ಇತ್ತ ದಾದ ಗೊತ್ತುಂಡೆ, ಯಾನ್ ನೀರಾಗ ಪ್ರಾಕ್ಟೀಸ್ ಕೊಡಿತ್ತೆ. ಇದಿತ್ತೆ ವೇದಿಕೆ ಬಂದಿನಲ್ಲಿ. ವೇದಿಕೆ. ಜಾಲ ತುಂಬಿತ್ತು ವೇದಿಕೆ. ಹಾ, ನಿತ್ಯ ಮೂಲ ಚಾಯರ್ ಉಂಟು ಒಂಜಿ ಮೂಲ ಅಲ್ಪ ವೇದಿಕೆ ಮಸ್ತ್ ಚಾಯರ್ ಉಪ್ಪುಂಡು. ಹಾ, ಹಾ, ಮೂಲಿತ್ತೆ ಒಂಜಿ ಉಪ್ಪುಂಡು. ಇರಿ ಇರೆ ಅಡೆ ಪುಲಿ ಅಡೆ ಪುಲಿ. ಪನ್ಪೆ ಪನ್ಪೆ. ಹಾ, ಇದು ದಾದ ಪಂಡ ವೇದಿಕೆಡ್ ವೇದಿಕೆ ಖಾಲಿ ಇಪ್ಪುಂಡು. ವೇದಿಕೆದ ಅತಿಥಿನಕ್ಲೇನ್ ಪೂರ ಎದುರು ಕುಲ್ಲ ಅದು ಉಪ್ಪೇರು. ಈ ರೀತಿ ಅತಿಥಿ ಆತ ಇದಕ್ಲೇನ್ ಪೂರ ಅಲ್ಪ ಎದುರು ಕುಲ್ಲ ಅದು ಉಪ್ಪೇರು. ಆಡಿ ಪೋರಿಜಿ ಮೂಲೆ ಅಂತಲ್ಲ ಅಡೆ ಹೊಡಿ ತಾರದಟ್ಟೆ ಉಳ್ಳವರ. ಇತ್ತೆ ಲೆಪ್ಪೆ ಇದೆಂತ ಸ್ವಾಗತ ಮನ್ಪುನ ಏನ್ ಇತ್ತೆ ಇನ್ನಿತ್ತ ಉದ್ಘಾಟನಾ ಸಮಾರಂಭಕ್ಕೆ ಸೇರ್ತಿನ ಚಿನ್ನ ಮಾ ದಾದಕ ಸ್ವಾಗತ ಮಂತೊಂದು ಇತ್ತೆ ವೇದಿಕೆಗೆ ಅತಿಥಿನ ದಾದಕ ಸ್ವಾಗತ ಮಂಚಿನ ಪೊರ್ತು ಸುರುಕಾದ ನಮ್ಮ ಅಧ್ಯಕ್ಷರ ಲಲಿತ ಕಬತ್ತ ವೇದಿಕೆಯನ್ನು ಅಲಂಕರಿಸೋದು. ದಾದಕ ದಾದ ಮೂಲ ಬೆಂದೂರು ದಿಕ್ಕೆಲ್ ತೂಮಾನ್ ಪೇರ ಕುಲ್ಲ ಇಲ್ವಾ? ಏ, ಒಂಜಿ ಆತ ಮಸಾಡು ಬರ್ಪುನ ಅಧ್ಯಕ್ಷರು ಉಳ್ಳೀರಿ. ಅಂಚ ಬರ್ಪುನತ್ತ ಕೌದಾದೆ ಗೊತ್ತುಂಡೆ. ಇತ್ತೆ ವೇದಿಕೆ ಅವತ್ತೊಂದು ಇರೋಂಜಿ ಪೊರ್ಲುದ ಪುಂಜು ಈರೆಂಚ ಬರುಡು ಕ್ಯಾಟ್ ವಾಕ್ಡ್ ಬರುಡು. ಅಂಜ ಬಣ್ಣ. ಇರ್ನ ಬಾಸೆಡೆ ಪನ್ಪೆ ಪೂಚಾ ವಾಕ್. ಅಯ್ಯೋ, ನಮ್ಮಳೆ ಪೂಜಾ ನಮ್ಮಳೆ ಪೂಜಾ. ಬಲೆ ಇತ್ತೆ ವೇದಿಕೆಡು ಅಧ್ಯಕ್ಷ ಅಂಚೆಲ್ಲ ಲಲಿತ ಕಬತ್ತು ವೇದಿಕೆನ ಅಲಂಕರಿಸೋಡು. This one is from all the guys. From all the guys to all the girls, that's from all the guys. ಈ ನಮ್ನೆ ಪೀಂಟೊಂದು ಬತ್ತಾರ್ನ ಸತ್ಯ ಪನ್ಪೆ ಎಲ್ಲ ಅಲ್ಪ ವೇದಿಕೆ ಎದುರುಡಿತಿನ ಮಾತಾಚಾರ್ಲೆ ಪೀಂಟೊಂದು ಪುಣಿಜ. This one is from all the guys. From all the ಏನೇ ಕಡೆ ಬಂಡೆಂಗ ಮದ ಗೊತ್ತಿಜ್ಜಿನ. ಇತ್ತೆ ಇತ್ತೆ ಇರೆಗೆ ಅರ್ಥ ಪ್ಲಗವನ್ ಇತ್ತೆ ತುಲೆ ಒಂದು ಯಕ್ಷಗಾನ ನೂಪುಂಡು ಯಕ್ಷಗಾನ ಮಾತ್ರ ವೇಷ ಐತ ಬತ್ತು ಪೋಪುಂಡು ಕೆಲವು ವೇಷ ಮಾತ್ರ ಅಬ್ಬರಡು ಬರ್ಪುನತೆ ಇತ್ತೆ ಏನು ಉದಾಹರಣೆಗೆ ಮೈಸಾಸುರ ಬತ್ತಲೆ ಮೈಸಾಸುರ ಬನ್ನ ಇಡೀ ಊರಿಗೆ ಗೊತ್ತಾಪುಜ ಅಂಚನೆ ಬಾಕಿದ ಅತಿಥಿ ನಕಲು ಬೇತೆ ಅಧ್ಯಕ್ಷರು ಬೇತೆ ಇರೊಂದು ಡಿಫ್ರೆಂಟ್ ಅದು ಬರುಡು ಆ ಕೊಲೆ ಇತ್ತೆ ವೇದಿಕೆ ಅಧ್ಯಕ್ಷರ ಅಂಚಿನ ಅಲಂತಕ ಮತ್ತು ವೇದಿಕೆಯನ್ನು ಅಲಂಕರಿಸುಡು ಫಸ್ಟ್ ಟೈಮ್ ತುಯಿನಿ ಫಸ್ಟ್ ಟೈಮ್ ತುಯಿನಿ ರಡ್ಡರೆ ಫೀಟದ ಮಹಿಷಾಸುರ ಕೊಂಚ ಉಪ್ಪು ನೀತು ಕುದ್ಯ ಪಿರೈಟ್ ಲಾಗಿ ನಿಂಚ ಎಂಚಿನ ಹಿರ್ ಮರ್ಯಾದೆ ಪೊರಾನಿತೆ ಸರಿ ಇತ್ತೆ ಯಾನ್ ಮಂತು ತೋಜವೆ ಇರ್ಲೆಪ್ಪುಲೆ ಯಾನ್ ಮಂತು ತೋಜವೆ ಇನೀದ ನಮ್ಮ ಕಟ್ಟಡ ಉದ್ಘಾಟನೆದ ಅಧ್ಯಕ್ಷರಾದಿರಂಜಿನ ಲಲಿತಕ್ಕ ಮೇರು ಬತ್ತದ ನಮ್ಮ ಅಧ್ಯಕ್ಷ ಜಾನನು ಅಲಂಕರಿಸೋಡು. ಈ ವಾಡಿ ಮಿತ್ತದೋಗುಣು ಮೀರೇಪ ಮಿತ್ತು ಹೋತೀನಿ. ಅಯ್ಯೋ ಅವು ಮಿತ್ತದ ತಾಳ್ದಿನತ್ತು. ಬೊಕ? ಆ ಮೇರ್ದ ಮಾಲ್ದಿನಿ. ಅಲೆಕ ಡ್ರೆಸ್ ಬುಲೆಕ ಕಾಂಡೆ ಮದುವೆಗೆ ಒಂದು ಪೋತಿನ ಅವಸ್ಥೆ ಅತ್ತ ಮೇರ್ದಾದ ಮನಿನಿ ಕಾಂಡೆ ಯಾನು ಪರ್ಪುಜೇನೆ ಎನ್ನ ಡೆತ್ ಡೇ ಅತ್ತ ಸಾರಿ ಬರ್ತ್ಡೇ ಎನ್ನ ನಾಯಿ ಪರ್ವಂಡಿರ್ ಬಕ ಈರ್ದಯ್ಯ ಬರ್ನಿ ನಾಯಿ ಬರ್ ಜಂಜಾನೆ ಬರ್ನಿ. ಉಷ್ಣ ಅಯ್ಯ ಕೃಷ್ಣ నేను మూలకుల్లానత్తు ಬಕ? ಆಮೆ ಕೊನೊಂದು ತಮ್ಮಿ ಪುನ ಬತ್ತು ಮೂಲೆ ಕುಲ್ಲೋಡು ಮುಸ್ಕು ದಮ್ಮು ದೆಬ್ಬೆರೆ ಬಲ್ಲಿ ನಾಯಿ ದೆಲಗ ಮೂಲೆ ಕುಲ್ಲೋಡು. ಉಸ್ಕು ದಮ್ಮು ದೆತ್ತಿಂದ ಸಾವಧಾನ ಸಾವಬಿಡು. ನಾಯಿ ದೆಲಗ ಮೂಲೆ ಕುಲ್ಲೋಡು ಬನ್ನಿ. ಯಾನ್ ಮುಳು ನಾಯಿ ದೆಲಗ ಕುಲ್ಲೋಡು ಈ ಮುಳು ಬೊಕ್ಕಿ ದೆಲಗ ಕೊರೆ ಬಿಡೋಣ. ನಿನ್ನ ಗಂಡನ ಏರಿಯಾ ಯಾನ್ಗೇನು ನಿನ್ನ ಗಂಡ ನಾನು ಬಿಡೋದು ಗಡ್ಡ ಮೀಸ ಹೋಯ್ತೀನಿ ನಿನ್ನ ಗಂಡನ ಏರಿಯಾ ಈರೆ ಈರು ಮುಂಗು ಮುಟ್ಟ ನಿಂಗನ ಬುಡ್ದು ಇಲ್ಲಗ ಬೋಡಪಿನ ಅರಿಸಾಮನ ಪುರ ಏ ಬಕನದು ವಾಡುವರ ಆನಿ ಈರಿನ ಕಂಡನಿ ಆತ್ತೇಟ ಬಜೀ ಕಂದೊಡಿಯೆ ಕಂದಡಿಲ್ಲ ಒಳ್ಳೆಲ್ಲ ಕುಲ್ಲೆಯವಳು ಕುಲ್ಲೆ ಯಾ ಕುಲ್ಲೆಯವಳು ಅರ್ನ ಸುಚ್ಚೋಲು ಮೆರೆಗೆ ಮಾತ್ರ ಹೊತ್ತು ಕರೆಕ್ಟ್ ಅಕ್ಕ ಇತ್ತೆ ವೇದಿಕೆ ಬತ್ತೀರ್ ಕುಲ್ಲುದಾನ್ ಅಣ್ಣ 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 ಬುಡ್ಲೆ ನಾವು ನಮ್ಮತ್ತು ನಮ್ಮತ್ತು ಬುಡ್ಲೆ ಅವ ಅಕ್ಲ ಕೋಡೆ ಕಲೈದಿನ ಆರವು ಮಲ್ಲ ಬಾಟ್ಲಿ ನೆನ್ನೀರಂದು ಏತಿಗಿಲ್ಲ ಒಂದು ದಯಗೆ ಒಂದು ಆರ್ಡರ್ ಸಿಗುವ ಪಂಡಿದ ಅಣ್ಣ ದಿನ ದಿನ ಅಕ್ಕ ಇತ್ತೆ ವೇದಿಕೆ ಬತ್ತ ಮಾತಾತಿದ್ದೀನಿ ಅಕ್ಕ ಕುಲ್ದಾನ್ ಇತ್ತೆ ಸುರುಕುದಾದ ಬಂಡ ಸುರುಕು ಪ್ರಾರ್ಥನೆ ಅವ ಯಾರು ಮಲ್ಬನು ಪ್ರಾರ್ಥನೆ ಹಿರಿಯಾಕ್ಳು ಮಾಡ್ಬೋದು ಅರಿಗುರು ಬಳಸದ ಇಂಚಿನೇ ಭೂತವಲೇಸು ನಮ್ಮನು ಅವತ್ತು ನಮ್ಮದಾದ ಗೊತ್ತನೇ ವೇದಿಕೆ ಉಳ್ಳತ್ತೆ ಎನ್ನ ಮಾಜನ ವೇದ ಈರು ಕುಲ್ಲೆ ಮಲ್ಬನು. ಸುರುಕು ಪ್ರಾರ್ಥನೆ ಈರೆ ಮಾತ ಈರೆ ಗೊತ್ತು ಪಾಡು ಏನೇನಾ ಕೃಷ್ಣ ಏನಲ್ಲೇ ಪುನಃ ಕೃಷ್ಣ ಉಷ್ಣ ಆಡಲಾಯ್ತು ನಂದು ಕೃಷ್ಣ ಇಂಚಿನಿ ಕೃಷ್ಣ ಮುಕುಂದ ಮುರಾರಿ ಜಯ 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 ದಾನಮಲ್ಲ ಪ್ರಾರ್ಥನೆನ ದೇವಿ ಮಹಾತ್ಮ ಆಟನ ಅಲ್ಲ ಮುಳ್ಳು ಯಾನು ಕಂಡನಿ ಒರಿ ಪುನಗ ಕೂಡ ಕೃಷ್ಣೇ ಮುಕುಂದೇ ಮುರಾರಿ ಮುಜುಜಿ ಅಣ್ಣ ದೇವಿರ್ ದೇವರನ್ನ ದೇವರಲ್ಲಿ ಎತ್ತೀನಿ ದೇವರೆಲ್ಲ ಬಿಟ್ಟಲ್ಲ ದಾದ ಕುಟುಂಬಡು ತೀರಿಯರ ಪ್ರಾರ್ಥನೆ ಅಕ್ಕ ಸುರುಕು ಗಣಪತಿ ಅಕ್ಕ ಜಿಂಗ್ಲಿನ ಗುರು ಐರಪ್ಪನಲ್ಲಿ ಎಬ್ಬುನು ಸುರುಗು ಅಂಚನಿಗ್ಲಿ ಏಣು ಅನ್ಪುನಾತ ಓಕೆ ಐದು ಬಕ್ಕ ಐದು ಬೊಕ್ಕ. ಸ್ವಾಗತ ಭಾಷಣ ಅವ ಯಾರು ಮಲ್ಬನು ಅವನಿನ ಅಪ್ಪೆ ಯಾನ್ ದಾದ ಬನ್ನಿ ಮಾತಲ್ಲ ಇರೆಗೆ ಗೊತ್ತು ಪಡಿ ಇರೆ ಬಲ್ಲೆ ಇತ್ತೆ ನಾವು ಪ್ರಾಕ್ಟೀಸ್ ಉಂಟು ನಾತಿ ಮೂಲು ಸೇರ್ದಿನ ಮಾದ ಜನಗುಲಿ ಮಕ್ಕಳೇನು ಅರ್ಜನ ಮಲ್ತು ಗಿಡಪ್ಲೆ ಅಕ್ಕನ ಕುಲೆ ಅಣ್ಣನ ಕುಲೆ ಅಜ್ಜಿನ ಕುಲೆ ಅಜ್ಜಿರ್ನ ಕುಲೆ ಎಲ್ಲ ಬಿದಾಡ್ನಾಗ ಪುಲ್ಯ ಅವನು ನಮ್ಮ ಕುಟುಂಬದ ಪೂರ ಕುಲೆಕ್ಕುಲುಲ್ಲ ಅದಕ್ಕೆ ಮಾತ ಬಳಸಿದ ಪುಲ್ಯ ಪುನಃ ಅಕ್ಕ ಎಂಚಿನೆ ಅಕ್ಕ ಅಣ್ಣ ಕೇನೇಜಿ ಖಾಲಿ ಕುಲೆನೆಗೆ ಒಂದುಂಡು ಹಾ ಬೇತ ಡಿಫ್ರೆಂಟ್ ಅದು ಸ್ವಾಗತ ಕೋರುಡು ಹಾ ಲೇಡೀಸ್ ಏನ್ ಪೊಂಜನ ಕುಲೆ ಜಾನ್ಸ್ ಏನ್ ಅಂಜನ ಕುಲೆ ಮಾತಾ ಜನಗುಲೆ ಅಂಡ್ ಆಲ್ ಪೀಪಲ್ ಮುಕ್ಳೆ ಮುಸುಂಟು ಬತ್ತು ಕಳೆದಾಗಲಿ ಸ್ವಾಗತ ಕೊರ್ಲೆಕ ಬತ್ತಿನಕ್ಲೆ ಇತ್ತಿನಕ್ಲೆ ಈಗ ನಿಗುಲಿಗೆ ಮಾತ ಮಾತೆರಿಗ್ಲಾ ಬತ್ತಿನಗುಲಿಗ್ಲಾ ಮೂಲಿ ಇತ್ತಿನಗುಲಿಗ್ಲಾ ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸ್ವಾಗತ ಗೋರೊಂದುಲ್ಲೆ ಗೋರುನು ಇನ್ನ ಅಮ್ಮನ ಬುಲ್ಡೋಸರ್ ಕೋರುನು ಇದೆಂದಾಯಗ ಮದಿಮೇರು ಒಲ್ತುರ್ದು ಈಗುಲ್ಲು ಸ್ವಾಗತ ಕೋರ್ನು ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸ್ವಾಗತ ಕೋ. ಕೋರೊಂದುಲ್ಲೆ ಇತ್ತಾಂಡ ಕೋರಿಯ ಕೋರಿಯ ಸ್ವಾಗತ ಮಾತೆರೆ. ಕೊರ್ದಾಂಡತ ಅಣ್ಣ ಕೊರಿಯಣ್ಣ ಮಾತೆಲ್ಲ ಕೊರಿಯತ ಇನ್ನ ಗಂಡ ನಿಮ್ಮಳು 90 ಬಾಡ್ದು ಕೂರೊಂದುಳ್ಳೆ ಎಂಕೇರಿ ಇನ್ನ ಅಮ್ಮೆ ಕೋರುಣ್ಣ ಇದಕ್ಕೆ ನನ್ನ ಸ್ವಾಗತ ಕೋರು ನತ್ತಿ ಕುಳ್ದಿನಡಿಗೆ ಶ್ರದ್ಧಾಂಜಲಿ ಓಲಾವ್ ಕೋರ್ನಾನ್ ಪೇಪರ್ ಪೂಜಾ ಅಕ್ಕ ಸ್ವಾಗತ ಅನ್ನತ್ತೆ ಇತ್ತದಾದ ಪಂಡ ಬಾಕಿ ದಕ್ಕಲ ಇರ್ಕುಲ್ಲೆ ಇರ್ಕುಲ್ಲೆ ಆತೇನಾ ಆತತ್ತು ಅವು ಫಸ್ಟದ ನನ್ನ ಬರೋಡ ಈ ಮಲ್ಲವೇಸ ಕುಲ್ಲೆ ಕುಲ್ಲೆ ನನ್ನಲ್ಲ ಉಂಡೆ ಇತ್ತೆ ಬತ್ತಿನ ಅತಿಥಿನಕ್ಲ ಪೂರ ಭಾಷಣ ಆಪುಂಡು ಏನ್ ಏಡ ಬತ್ತಿನ ಅತಿಥಿನಕ್ಲ ಪೂರ ಭಾಷಣ ಆಪುಂಡು ಇತ್ತದಾದ ಪಂಡ ಲಾಸ್ಟ್ಗೆ ಏನ ಭಾಷಣ ದೀಪೇರ್ ಬಲ್ಲೆ ಏನ ಅತಿಥಿನ ಅಧ್ಯಕ್ಷರ ಭಾಷಣ ಏರು ಅಧ್ಯಕ್ಷರೇರಿಯೇ ಏರು ಏನತಿ ಆ ಅಂಚೆತ್ತಿ ದಾದ ಉಂಡ ಆ ಪನ್ಪುನ ಪೋದು ಪನ್ಪೆ ನಿಗಲಿತ್ತ ಮಾತೆರ್ನ ಪಾತೆರ ಕೇಂಡರು ಇತ್ತೆ ನಮ್ಮ ಎಕ್ಕಡದಿಂಚಿ ಕಾತರಡಿ ಏರ್ನ ಪಾತೆರಗೋಸ್ಕರ ಕಾತಂದುಲ್ಲ ಬಂಡ ಅಪ್ಪಗ ಇಡೀ ಸಭೆ ಹಿಡ್ದು ಅಧ್ಯಕ್ಷರನ ಭಾಷಣ ಅಧ್ಯಕ್ಷರನ ಭಾಷಣ ಮರ್ಲಾಗ್ಲಿ ಅಧ್ಯಕ್ಷರ ಭಾಷಣ ಅಧ್ಯಕ್ಷರ ಅದು ಅವರಲ್ಲ ಒಳ್ಳೆ ಮಾಡೋದು ಬೊಬ್ಬೆ ಪನ್ಪೆರ ಆತನಗ ಈರು ಬತ್ತ ಭಾಷಣ ಅಂತಾರೆ ಪನ್ಪೆ ಇತ್ತೆ ನಮ್ಮ ಎಕ್ಕಡದಿಂಚಿ ಏರ್ನ ಪಾತೆರಗೋಸ್ಕರ ಕಾತಂದುಲ್ಲ ಆ ಅಧ್ಯಕ್ಷರ ಒಂಜಿ ರಡ್ಡು ಪಾತೆರ ಕೊಡಪನ ನಲ್ಲಿದಾಡೆ ಬಲ್ತಿನ ನೀರು ದಿಕ್ಕಾಂದು ಅಕ್ಕ ವೇದಿಕೆಗೆ ಬರ್ರೆಲ್ಲ ಅರ್ಬು ಪಾತೆರ್ಲ ಅರ್ಬು ಇಲ್ಲ ಕುಲ್ಲೆ ಅವ್ರು. ಕೆಲವು ರೂಲ್ಸ್ ಬರೋಂಡೈಕಿ ಒಟ್ರಾಸಿ ಪಾತೆರ್ನತ್ತು ಇತ್ತದ ಗೊತ್ತನೆ ವೇದಿಕೆ ಒಂಜಿ ಟೀಪ ಇದ್ದಿದ್ದು ಪೇರು ತೂತಾರ ಟೀಪ ಇದ್ದಿದ್ದು ಪೇರು ಸುತ್ತಲ ನಾವು ಚಾರಿ ಕರೆಕ್ಟ್ ನಡುವೆ ಫುಲ್ ಬಾಟ್ಲಿ ಒಟ್ಟು ಒಂಜಿ ನೀರ್ದ ಬಾಟ್ಲಿ ಮುಗೊಂಚೂರು ಉಪ್ಪಾಡು ಕಚಂಬರ್ ಬೊಕ ಬೊಕ ಬಕ ಬಕದಾಲೆಚ್ಚಿ ಬಕ ಲಾಸ್ಟ್ ಬಿಲ್ ಬರ್ಪುನು ಹಾಂ ಎಂಚಿನಂದು ಬಾರಿ ವೇದಿಕೆ ವೇದಿಕೆ రెండు ಒಂಜಿ ಸೈಡ್ ಯಾವ ಅಕ್ಕ ಒಂದ್ ಸೈಡ್ ಮಾತ್ರ ಚಾಯರ್ ಪುಂಡು ಟೀ ಪೈಪುಂಡು ಟೀ ಪೈಪ್ ಅದು ಪುಂಡು ಬಂಡ ನೀರ್ ದಿದ್ದು ಪೇರು ನೀರು ದಿನಕ್ಲಿ ಒಂದು ಕ್ವಾರ್ಟರ್ ಬೇತಂದು ಅಲ್ಲ ಎಲ್ಲ ಮರಿದು ಬೋಪುನರ್ನ ಅಕ್ಕ ಇರೇಗೆ ಬಾಜಲಾಪುಜಿ ಇತ್ತೆತ್ತಿ ಅಲ್ಪೈ ಬಾಜಲಾಪುಜಿ ಆಂಡಲ ಇರೋ ಸ್ಟೈಲ್ಗೋಸ್ಕರ ಇಂಚ ಮೆಲ್ಲ ದೆಪ್ಪಡು ಒಂತೆ ನೀರು ಪರೋಡು ಇಂಚ ಒಂತೆ ಬರ್ದಿಯೋಡು ಬಾಕಿದ ಮಿಕ್ಸ್ ಕೂಡ ಅಕ್ಕ ಆತಾದ ಹಿಡಿದು ಕಾಲ್ಪ ಇನೋಟೇಷನ್ ಇದು ಪೇರು ಇರೇಗ ರಡ್ಡು ತಿಂಗಳು ದುಂಬೆ ಕೊರ್ದು ಪೇರು ಇನೋಟೇಷನ್ ಆಂಡ್ಲಿ ಪೊಕ್ಕಡ ಸ್ಟೈಲ್ ತಿಂಚ ಓದೋಡು ಇಂಚ ಓ ಫಂಕ್ಷನ್ ಮೋಕಲ್ ಎಡ್ಡೆ ಗ್ರ್ಯಾಂಡ್ ಮಂದಿರ ಒಳ್ಳೆ ಚರ್ಚ್ ಅಜ್ಜನ ಪೊಜ್ಜದ ಕಾಕಜಿಂದ ಓ ಫಂಕ್ಷನ್ ಗ್ರ್ಯಾಂಡ್ ಅದ ಒಳ್ಳೆ ಪಿರಿಪದ ದಾದಾ ಅಲ್ಲಿ ಭಾಷೆ ಗೊತ್ತು ಅವು ಎಂಗಿನ ಸಾವುದನ ಸಾವುದಾಣ ಹೂವಣ್ಣ ನಿಕ್ಕಂದ ಜಾವಡೆ ಕುಲ್ಲಿ ಅಲ್ಪ ಮರಲ ಹಾಕ್ಲಿಕ್ಕೆ ಸಾದ ಕಲ್ದಿಯರೆ ಮೆರ್ಲಕ? ಐದು ಬೊಕ್ಕ ಈ ಪೈಪರ ತೂ ಎರತ ನೆಲ್ಲ ಕುಜಲ್ ಇಂಚ ಮಂತ ಇಂಚ ಪಿರದೋಡು ಅಪಗಲ್ಪ ಇಂದು ಫ್ಲೆಕ್ಸ್ ಬಾರ್ದು ಪೇರು ಆ ಆ ಫ್ಲೆಕ್ಸ್ ಅಂತ ತೂದು ಪನ್ನೋಡು ಓ ಫಂಕ್ಷನ್ ಮೊಕುಲ್ನಾಥ ಪನ್ನ ಡೈಲಿ ಪೋಪುಲಕ ಫಂಕ್ಷನ್ ಇಂಚ ಪನ್ನೋಡು ಫಂಕ್ಷನ್ ಮೊಕುಲ್ನಾಥ ಫಂಕ್ಷನ್ ಮುಗಿದು ಫ್ಲೆಕ್ಸ್ ಅಂದಣ್ಣ ಕೊಂಡೊಂಡ ತೋರ್ನಾಡಿ ಮಾಡೋಲಿ ಅದ ಇವತ್ತು ನಿಲ್ಬೇಡ ಐಕ್ ಬಾಯಿ ಪುರಂಜದ ಅಂಚ ಮನ್ಪೋಡು ಲೇಕ ಅವ್ವೇತ ಕೆಲವು ಪುಂಜಗಳು ಪಾತಿರ ದೂತ್ಯಾರ ಇರು ಇಲ್ಲಡ್ ಬೇತೆ ಬಾತಿರು ಪಿದೆ ಬೇತೆ ಬಾತಿರು ಮದ್ಮೆದಲ್ಲಿ ಪೌಣ ಸೊನ್ ಬೇತೆ ಇಲ್ಲಡ್ ಬೇತೆ ಒಣ ಸೊನ್ ಅಂಚ ಇತ್ತೆ ಮದ್ಮೆದಲ್ಲಿ ಪಂಚ ಒಣ ಸೊನ್ ಪುಂಜೋಕುಲು ಇಂಚ ದಿತ್ತೀರು ಒಂದೊಂದು ಉಪ್ಪುನು ಅರ್ಧ ಗಂಟೆ ಹಾಕಿ ನಾ ಅವ ಇಲ್ಲಡ್ ಎಂಚ ಉಣ್ಪುನು ಅಂಚನೆ ಹಾ ಇಲ್ಲಡ್ ಬಾತಿರ ಇಂಚ ಅಪ್ಪೆ ಓಲರಿ ಬರ್ಪಿಜನೆ ಇದೆ ಅವೇ ಪಿದೆ ಮದ್ಮೆದಲ್ಲಿ ಪಂಚ ಮಮ್ಮಿ ಪೋಕನೆ ನಮ್ಮ ಲೇಟ್ ಆಪುಂಡತಿ ಇಂಚ ಇಂಚಿನ ಡಿಫ್ರೆನ್ಸ್ ಗೊತ್ತಾವಡಿ ಇರಡಲ್ಲ ಐಡ್ದು ಆಲ್ಡ ಬನ್ನೋಡುದಿಂಚ ಅಲ್ಲ ಅಂಚನೆ ಐಡ್ದು ಬಕ್ಕ ಮೆಲ್ಲ ಲಕ್ಕದ ಬರುಡು ಮೈಕದಲ್ಲಿ ಪಂಚ ಉಂತೋಡು ರಡ್ಡು ಬೊಟ್ಟು ರಡ್ಡು ಬೊಟ್ಟು ನಾನು ರಡ್ಡೆ ಜಾಸ್ತಿ ಬೊಟ್ಟು ಮೈಕದ ಬತ್ತು ನಾಲ್ ಬೊಟ್ಟು ಹಾ ಬಿಡ್ಲೆ ಆತ ಮಂದಿ ಏನಾರ ಭಾಷಣ ಶುರು ಅನ್ಬಿಡು ಆತ ಮಾತಾನು ಅರ್ಧ ಗಂಟೆ ಆಪುಂಡು ಬತ್ತಿನಾಗ್ಲಿ ಇಲ್ಲ ಬೊಜ್ಜು ಇತ್ತದ ಈಗ ಮಾತ್ರ ನಾಡು ಊಟ ಕುಳ್ದು ಕೂರೋನಿಬ್ಬರು ಊರೊಂದಿದ್ದಾನೆ ಏರೇನಿಲ್ಲ ಬಾವ ಅಕೈತೆ ಆತ ಮಂದ್ ಕೊಡುತ್ತೆ ಇತ್ತೆ ವೇದಿಕೆ ಅಧ್ಯಕ್ಷ ರಂಜಿ ರಡ್ಡು ಪಾತೆ ಏತು ವಂಡಲ ಇಜ್ಜಿ ವಂಡಲ್ ಪಟೀಪ ಇಜ್ಜಿ ರಡ್ಡು ಪಾತೆ ನೀರು From all the guys to all the girls. ನನ್ನೊಂದು ಬರ್ರಿ ಎಂಕು ಜಾಸ್ತಿ ಅವು ಬರ್ರಿ ಎಂಕು ಇನ್ವಿಟೇಷನ್ ಹಾ ಇನ್ವಿಟೇಷನ್ ಹೋ ಫಂಕ್ಷನ್ ಮುಗುಳು ಮಸ್ತ್ ಗ್ರ್ಯಾಂಡ್ ಮಲ್ಬೇರದ ಹ್ಮ್ ಲಾಡು ಹೋಳಿಗೆ ಮತ್ತೆ ಇಪ್ಪದ ಆರ್ ಸಾವುಡೆ ಇಲ್ಲಿ ಅವು ಹತ್ತು ಒಂದು ಬೇತೆ ಪಿರೋ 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 ಹ್ಮ್ ಹೋ ಫಂಕ್ಷನ್ ಮುಗುಲ್ಲದ ಎನ್ಕೊಂಡು 30 ವರ್ಷದ ಸೇರ್ಸದ್ ಬೊಟ್ಟು ಇರತ್ತ ಹಿಡ್ದಕ್ಕ ಬೆಂದ್ರದ ಉಂಡೆ ನೀರು ದಾದಕ್ಕ ಮೂಲ ಮೈಗಾಗ ದಾದನ ಮಲ್ಬಿಡದ ಮೈಕದ ಅಂಚ ಮಂದ್ರ ಕೈಟ್ ಬರ್ಪುಂಡು ಮೈಕ ಬೊಟ್ಟೆರೆ ಬನ್ನಿ ಮೆಲ್ಲ ಟೆಸ್ಟ್ ಅಂತಾರೆ ಅಬ್ಬಾ ಓ ಓ ಭಾಷೆ ಎಟ್ನಲ್ಲೇ ಒಂಜನಗಳು ಭಾಷೆ ನಾಲ್ಕು ನೇಪಾಳ ಮೈಕ ಇಂಚ ಬೊಟ್ಟಾರ ಅಲ್ಲಿ ದಾನೆ ಇಂಚ ಬೊಟ್ಟುಂಡು ಎದುರುಗುಲ್ನ ಅಂಜನಗಳು ಬಿರಾಡೆ ಬರ್ವೇರು ಎಕಡೆನ ನೀರ್ಲೆತ್ತಾರೆ ಎಕ್ಕು ಬಟ್ಟಿ ಒಂಜನಗಳು ಭಾಷೆ ಒಬ್ಬ ಮೈಕಾಗ ಇಂಚ ಬೊಟ್ಟೋಡು ಹೌದೇ ಅಬ್ಬ ಮೈಕ್ ಟೆಸ್ಟ್ ಮಂತ್ಲಿ ಬತ್ತನ ಜಾಗ್ರತೆ ಅಂದಲ ಕಂತುಡು ಕಮ್ಮಿಗೆ ಚಿಕ್ಕನ ಸೀರೆ ತೊಂದು ಮೇಳ ಒಂದು ಬೋಂಡೆ ಒಂದು ಮಂಡೆ ಬೋಡು ನನ್ನ ಬರ ಅಡಿಗೆ ಮೂಲ ಸೇರ್ದಿನ ಮಾದ ಜನಗುಲಿ ಏನಿತ್ತೆ ಪನ್ನೀರ ಬೋಬನ ವಿಷಯ ದಾದಾನು ಬಂಡ ಅಲ್ಲಿಗೆ ಗೊತ್ತು ಅಣ್ಣ ನೇರೇಡು ಬರಿ ಬದುಕಂಡು ಭಯಪಡಲ್ದ ಅವಳು ಬಗ್ಲು ಮಹಿಳೆಯರು ಮಹಿಳೆಯರು ಕುಂಜು ಏನಿತ್ತೆ ಪನ್ನೀರ ಬೋಬನ ವಿಷಯ ಮೂಲ ಸೇರ್ದಿನ ಅಂಜನಕ್ಲೆ ಗೊತ್ತು ಮೂಲ ಸೇರ್ದಿನ ಪೊಂಜನಕ್ಲೆಗ್ ಸುರುಕು ಅಕ್ಲಿಗೆ ಮನುಡು ಅಕ್ಲು ಉದ್ದಾರ ಅಂಡ ದೇಶ ಉದ್ದಾರ ಇಲ್ಲ ಪೊಂಜನಕ್ಲೆ ನನ ನಮ್ಮ ಮನಿ ಬಂದೆ ಗುಲ್ಲು ನೆತ್ತು ನಮ ಲಕ್ಕು ತೊಂತೋಡು ನಮ ಲಕ್ಕು ತೊಂತೋಡು ಬಚ್ಚಿನ ಮಾತ್ರ ಉಳ್ಳೋಡು ನಲ್ಲ ಬಚ್ಚುನ ಇಲ್ಲ ಬಚ್ಚಪ್ಪೋಡು ಅಣ್ಣ ಒಂಚೂರು ಮಲಿಬೇಕು ಅಣ್ಣ ಹಾಂ ಆಯ್ತಾ ಮಲ್ಲಕ ಪೊಂಜನಕ್ಲೆ ಏನು ಪನ್ನೀರ ಬೋಬನ ವಿಷಯ ದಾದಾನು ಪಂಡ ಹಾಂ ಇತ್ತೆ ಓಲು ಬೋಂಡಲ ಪೊಂಜನಕ್ಲ ಮಿತ್ತು ಗರ್ಜನೆ ಒಂದುಂಡು ಒಂಜನಗ್ಲೆ ಮಾತ ಗೂಡು ಬಾರ್ದಿತ್ತಲ್ಲ ಪೂರ ಕೊರೆಪುನ ಏನೋ ಎಂಚ ಎಂಚಿನಕ ಪೊಂಜನಕ್ಲ ಮಿತ್ತು ಗರ್ಜನೆ ಒಂದುಂಡು ದಾದ ಪಿಲಿಸಿಮ್ಮನೆ ಗರ್ಜನೆ ರೇ ದೌರ್ಜನ್ಯ ಒಂದುಂಡು ಅವ್ವೆ ಇತ್ತೆ ಓಲು ಬೋಂಡಲ ಪೊಂಜನಕ್ಲ ಮಿತ್ತು ಅರ್ಜುನ್ ಜನ್ಯ ಒಂದುಂಡು ಊರ್ದಾರ್ ಊರ್ದಾರ್ ಗುರುಕಿರಣ್ ಉಲ್ಲಿರ ಅರೆಲ್ಲೆ ಗುರುಕಿರಣ್. ಪ್ರಕಾಶ್ ಮಹಾದೇವನ್ ಉಳ್ಳೇರು ಅರ್ಜುನ್ ಜನ್ಯ ಅತ್ತಕಯ ಪನ್ನಿ ದೌರ್ಜನ್ಯ ಓ ಬೇತ ಇಂಚ ದಾ ಇಂಚ ಬತ್ತ ಐತ ಮಿತ್ ಇಂಚಾದ್ ನ್ಯಾ ಇಂಚಾದ್ ಬಿಡ್ಸಿ ಎಂಚಿನ ಪೊಂಜನಕ್ಲ ಮಿತ್ತು ದೌರ್ಜನ್ಯ ಅವ್ವೆ ಆ ಒಂದುಂಡು ಅಂಚಾದ ಪೊಂಜನಕ್ಲೆ ನಮ್ಮ ನನ್ನ ಮನಿ ಬಂದೆ ಗುಲ್ಲು ನತ್ತು ನಮ್ಮ ಐತ ವಿರುದ್ಧ ಹೋರಾಟ ಮಲ್ಪಡು ನಮ್ಮ ಹೋರಾಟ ಮಲ್ಪಡು ಅದಕ್ಕೆ ಗಸಿ ಒಂಜೆಡ್ಡೆ ಪಡೋ ಜನೇರ್ಲ ತಿನ್ನಾಯಿರು ದೊಂಡೆಡ್ದಿಕ್ಕೋ ಓಲ್ ಓಲ್ ವೇದಿಕೆ ಹತ್ತು ತಿರ್ತ ಕ್ಯಾಂಟೀನ್ ನಿಕಲ ಅಯ್ಯೋ, ಒಂದು ಬರ ವೇದಿಕೆ ತಂದು ವೇದಿಕೆ ತಿರ್ತ ನಿಕಲ ಇಲ್ಲಾಡ್ ಮಂತ ಕನ್ಪುನ್ ಹೋರಾಟ ಹೋರಾಟ ಅತ್ತಕವು ಹೋರಾಟ ಹಾ ರಡ್ಡ ಹೋರಾಟ ಮರೇದಿ ಇಂಚ ಮಲ್ತಿನ ಹೋರಾಟ ಹಾ. ಪರೋಟ ಉಂಡ ಇಂಚ ಇಂಚ ಏತಾಪುನ ಹತ್ತಿನ ಒಂದು ಮಾತ್ರ ಕಟ್ಟಿಡ್ಬಿಟ್ಟು ಜನ ಪರೋಟ ಇಟ್ಟಾರು ಹಾ. ಅಂಚಾದ ಪೊಂಜನಕ್ಲೆ ನಮ್ಮ ಐತ ವಿರುದ್ಧ ಹೋರಾಟ ಹೋರಾಟ ಮಲ್ಪಡು ಕುಡುಂಜಿ ವಿಷಯ ದಾದಾನು ಪಂಡ ಇತ್ತೆ ಪೊಂಜನಕ್ಲೆ ಒಯ್ಟ್ಲ ಕಮ್ಮಿ ಜೇರು ಅವು ಮಾತ್ರ ಸತ್ಯ ಬಗಲಿ ಅದು ದಾದಿ ನಾನು ಮದುವೆ ಬಿದಾಡ್ದಿತ್ತೆ ಹಾ. ಅವ್ ನಾನ್ ವೆಜ್ ಓನರ್ಸ್ ಗೊತ್ತಾ ನನ್ನ ಕೂಡ ಹಾಲು ಬೋದು ಕೂಡ ದಾದಿ ಬರ್ಪಿನ ಬಂದು ನಾನು ವೈನ್ ಶಾಪ್ ಹೋಪೆ ಏನಾದ್ರು ತುಂಬ ರಡ್ಡು ಪೊಂಜನಾಗ್ಲೇ ಕ್ವಾರ್ಟರ್ ಹೋಯ್ತದ ಆತನ ಗೊತ್ತಿಲ್ಲ ಇಂತ 500 ಮೀಟ್ರ್ ಉಳಾಯಿ ಬಾಡ್ದಿನ ಆಗ್ಲೇ ಬಾಡದೆ ಅಂಡ್ಲ ಅವು ಬರ್ಪಿನ ಬರ್ಪೀರಿ ಕೂಡ ಸೈಯಡ್ ಹೊಡೆದು ಕೂಡ ಮೇನ್ ರೋಡ್ ಗಣತಿ ಇತ್ತೆ ಕಮ್ಮಿ ಇಟ್ಟು. ಒನ್ನೊಳ್ಳು ಕಮ್ಮಿ ಇಟ್ಕೊಂಡ ಡ್ರೆಸ್ ಮಾತ್ರ ಏ? ಅವು ಕಮ್ಮಿ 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 ಒಂದು ನಾನೊಂದು 500 ಜೋಡ ಸೈತ ನೆಡ್ಡೆ ಅಂದ ಅಪ್ಪನಿ ಹೌದೇ ನಾನು 500 ಜೋಡದ ಬೊಕ್ಕದ ಡ್ರೆಸ್ ಇಲ್ಲ ಈ ಕಣ್ಣುಡು ತೂವಡೆ ನಾನು ಹೋಯ್ತು. 500 ಕರಿಂದ ಡ್ರೆಸ್ ಮತ್ತೆ ಇಂಚೆ ಪೊಂಡು ನಮ್ಮ ಅಜ್ಜನಗಳು ಮತ್ತೆ ಪಚೆಡ್ದು ಲಕ್ಕದ ಕಾಂಡೆ ತೋಟ ತಿರ್ಗ್ಯಾರೋ ಪೇರಂತ ಈ ಸೀರೆ ತುತ್ತಿನ ಹಿಡಿದು ಅದಕ್ಕೆ ಜನ ಹಬ್ಬ ಪೊಜೆಂಗ್ ದಕ್ಕುದು ಪಾಡ್ನಗ್ಲೇ ನಾಟನೆ ಅವು ಅಕ್ಕ ಪಲ್ಲೆ ಪೊಂಜನಕ್ಲೆ ಏನು ಪನ್ನೀರ ಬೋಬನ ವಿಷಯ ದಾದಾನು ಪಂಡ ಇತ್ತೆ ಪೊಂಜನಕ್ಲೆ ಒಯ್ಟ್ಲ ಕಡಿಮೆ ಇಜ್ಜೇರು ದಾಯ ಪಂಡಿನಿ ಏನು ದೈ ನಮ್ಮ ಪೊಂಜನಕ್ಲೆ ನೆಟ್ಲ ಮಲಮಲ್ಲ ಸಾರಣೆ ಮಂತಿನ ಪೊಂಜನಕ್ಲು ಉಳ್ಳೇರು ಇತ್ತೆ ಪೊಂಜನಗ್ಲು ಸಾರನೆ ಇಲ್ಲ ಬಿದಾಡಿಯರ ಪೊಂಜನಗ್ಲು ಸಾರನೆ ಇಲ್ಲ ಬೇರೆ ಉಂಡು ಹೆಲ್ಪರ್ನಗ್ಲೇ ದಲ್ಲ ತೊಂದರೆ ಇಪ್ಪ ಅಯ್ಯ ಒಂಜಿ ಒಂಜರ ಸಾವಿರ ಬಿನ್ಪುನ ಮೇಸ್ತ್ರಿಲ್ಲ ಮನದಾಣದ ಬೊಕ್ಕ ಹೆಲ್ಪರ್ ಅದು ಬೋಡಿ ಸೈತಿ ಬೋಡು ಮೇಸ್ತ್ರಿ ಅಣ್ಣ ಈ ಬಿಲ್ಡಿಂಗ್ ಹೋಯ್ಸೊನ್ನೆ 12 ವರ್ಷ ಕಾಪಾಡು ಹೌದೇ 4 ವರ್ಷ ಮುಟ್ಟ ಮುಕ್ಕಳ ಫೌಂಡೇಶನ್ ಇಲ್ಲಕ್ಕ ಹೌದಂಚ ಒಂಜನಗ್ಲು ಸಾರನೆ ಅಲ್ಪನದೆ ಹಾ. ಒಂಜಿ ಚಟ್ಟಿ ಸಿಮೆಂಟ್ ಕಲ ತಿನ್ನೋ ಬಯ್ಯ ಮುಟ್ಟಗ್ಲ ಬರು ಇಂಚ ಒಂಜಿ ಚಿಟ್ಟು ಸಿಮೆಂಟ್ ಒಂಜಿ ಟಾಪಿ ಗೊತ್ತಿದ್ದು ಮುಖ ದಾನೆ ತೇಜ ಕಾಂಡೆ ದಾದ ಮಾಡ್ತೇದೆ ಅಗಲ ವೈಪರ್ ಇಂಚ ಒಂಜಿ ಪಾಸಾನಾಗ ಮಧ್ಯಾಹ್ನ ಮನಸ್ಸುಗ ಕುಡೊಂದು ಟಾಪಿ ಗೊತ್ತು ಬಯ್ಯದ ಚಾ ಕಾಂಡು ಅಯ್ಯ ಕಲಪನೆ ರಾತ್ರಿ ಎಣ್ಮ ಉಂಟು ಹುಟ್ಟದೆಲ್ಲ ಕಲತಿದ್ದೀವಿ ಮೆತ್ತ ಸೈಯಾಡು ಮಗಳು ಅಕ್ಕ ಸರಿ ಅರ್ಥ ಪೋದಿಜಿ. ಇದೇ ಅರ್ಥ ಆತಂದೆ. ಏನು ಪೊಂಜನಕ್ಲೆ ಸಾರಣೆದ ಬಗ್ಗೆ ಓ ಬಂದದ? ಅಲ್ಪ ಒಂಜಕ್ ಸರ ಪೋತುಂಡು ಸಾಧನೆ. ಮಲ್ಲ ಸಾವು ಮಲ್ಲ ಒಂಜಕ್ ಸೊರಗೆ ಅನ್ನ ಇಟ್ಟು ಬಗ್ಲಿ. ಸಾಧನೆ. ಇತ್ತೆ ಪೊಂಜನಕ್ಲು ವೈಟ್ಲ ಕಮ್ಮಿ ಇದ್ದೇರೆ ಮಲ್ಲ ಮಲ್ಲ ಸಾಧನೆ ಮಲ್ದಿನ ಪೊಂಜನಕ್ಲು ಇಲ್ಲೇರು. ಊಟಿ ಮುಟ್ಟ ಅಂದ ಪಂಡ. ಸ್ಲ್ಯಾಪ್ ಲೆವೆಲ್ ಮುಟ್ಟ. ఒక ಸೆಂಟ್ರಿಂಗ್ ತಯಾರಿಪಿ. ಊಟಿ ಮುಟ್ಟ ಅಂದ ಪಂಡ. ಉದಾಹರಣೆಗೆ ನಮ್ಮ ಮಂಜುಳಾ ಚಾವ್ಲಾ. ಮಂಜುಳಾ ಚಾವ್ಲಾ ಚಂದ್ರಲೋಕಕ್ಕೆ ಬೋದಿಜಲ. ಏರಿಗೆಂಬಿಯ ಓಂಬಿಯ. ಎಂಕಲ ಎಂಕಲ ಅಂದಾಜಿಜ್ಜಿ. ಏರಿ ಏರಕ ಸೂರ್ಯಲೋಕಕ್ಕೆ ಬೋದಿಜಲ. ಸೂರ್ಯಲೋಕ ನಿನ್ನನ್ನು ಕಡಪಡಿ ಕರೆನ್ಸಿ ಸೈಯೋಡು. ಹಾ ಚಂದ್ರ ಈ ದೇವಲೋಕಕ್ಕೆ ಬೋದಿಜಲ. ದೇವಲೋಕ ಕರಿನ ಏಪ್ರಿಲ್ ನಿನ್ನ ಅಪ್ಪೆ ಓತೀನಿ. ಪುರಣ್ಯತ ಕೂಡ ಬಳಸಿನಿ. ಹಾಲು ಓಡಿ ಬೋದಿನಿ ಹಾಲು ಓಡಿ. ಹಾಲು ಓಡ್ಯಾಕ ರಡ್ರಡ್ ಜನ ರೈಟ್. ಕಲ್ಪನಾ ಬೇತೆ ಚಾವ್ಲಾ ಅದು ಎಂಚಿನ ಮಂಜುಳಾ ಬೇತೆ. ಮಂಜುಳಾ ಗ್ಯಾಸ್ ಬಿಡೋದು ಸ್ವರ್ಗಲೋಕ ಹೋಗ್ತೀನಿ ಚಂದ್ರಲೋಕ ಹೋಗ್ತೀನಿ ಕಲ್ಪನಾ ಚಾವ್ಲಾ. నేలొందు మలబార్ బస్సుడు పోపు నాలుగు అలాంటి పోయిన మళ్ళీ ఇంచవచ్చు. వెళ్ళే మంజులను స్వర్గలోకి కడుపుడియా కడుపుడియా ఇద్దరిని ఈ పోప. ಕುಡುಂಜಿ ವಿಷಯ ದಾದನ ಬಂಡ. ಏತನ್ಲ ಅಡ್ಲ ಪೊಣ್ಣುಲ. ಪೊಣ್ಣುಲ ಪೊಣ್ಣುಲೆ. ಸಾಧನೆ ಮಲ್ದಿ. ಅಂಚಂಬಲ್ ಮುರನಿ మార్కెట్ పోదు కాలు కిలో టొమాటో కందించాల. ಹೌದಾ ಮಲ್ಲ ಸಾಧನೆ. భయంకర రష్ ఇడియా. ఫుల్ రష్. టొమాటో ఫ్రెష్ ఇతను. మళ్ళీ తీయరా అందించాడు. ಕುಡುಂಜಿ ವಿಷಯ ಏನು ಪನ್ನೀರ ಪೊಬ್ಬುನಿ ದಾದಾ ಅಂದ ಬಂಡ. ದಾದಾ. ಪುಂಜನಕ್ಲೆ. ನಮ್ಮ ಟಿವಿ ತೂಪ ಪೇಪರ್ ತೂಪ. ಓ ಸೀರಿಯಲ್. ಅವಲಂಜಿ ಪೊಣ್ಣು ಗ್ಯಾಸ್ ಬಿಡ ಸೈದಲು ಮೂಲಂಜಿ ಪೊಣ್ಣು ಗ್ಯಾಸ್ ಬಿಡ ಸೈದಲು. ಊಲಾಂಡಲ ಆಂಜನಕ್ಲೆ ಗ್ಯಾಸ್ ಬಿಡ ಸೈದಲ ನಿಕಲ್ ತೂದರ. ಏರ ಬಣ್ಣ ಆಂಜನಕ್ಲೆ ಸೈಪುಜನ. ನಮ್ಮ ದೂರ ಹೊಡೆದು ನಮ್ಮ ಹೆಣ್ಣು ಬಿಡಿ ಪುಟಾಯಲ್ಲ ಬಲ್ಲ ಕುಳ್ಳುಗ. ಊಲಾಂಡಲ ಆಂಜನಕ್ಲೆ ಗ್ಯಾಸ್ ಬಿಡ ಸೈದಲ ನಿಕಲ್ ಕೇಂದರ. ಏನಂದ್ರೆ ಸೌಂಡ್ ಅವ್ರ ಪೂಜಾ. ಮಾತಾ ಕೊಡಿದ್ಲ ಗ್ಯಾಸ್ ಬಿಡ ಸೈದ್ನಿ ಪೊಣ್ಣುಲತ ನಾನು ಉಲ್ಲ ಸೈಜ್ಜರು. ಅಂಜನಕ್ಲೆ ಅಟಿಲ್ ಮಲ್ಪುಂಡ ನಿಕ್ಲೆ ಗ್ಯಾಸ್ ಕೊರನ ತೊಲ ಕನಕನ ಅಟಿಲ್ ಮಲ್ಪಡಿತ್ತುಂಡು. ನಿಕ್ಲೆ ಸೊಂಟ ಬಗ್ಗೆಯಾರ ಸಣ್ಣಿ ನಿಕ್ಲೆ ಉಂಟು ನಲ್ಪಡು ಪುಟುಕ್ಕ వంಡ ಬೊತ್ತೋಡು. ಅಂಜನ ಸಾರ್ನೆ ಅಲ್ಪನ ಬಿಲ್ಡಿಂಗ್ ತಿರ್ತು ಬರ್ದಾಯ್ಪುನಾಗ್ಲಿ. ಇತ್ತೇನ ಆಂಜನಕ್ಲೆ ಸಪೋರ್ಟು ಆಂಜನಕ್ಲು. ಪೇಂಟ್ ಹಾಕಿನ ತಿರ್ತು ಬರ್ದಾಯ್ಪುನಾಗ್ಲಿ. ಆಂಜನಕ್ಲು. ಬಿಲ್ಡಿಂಗ್ ಅಲ್ಪನ ತಿರ್ತು ಬರ್ದಾಯ್ಪುನಾಗ್ಲಿ. ಆಂಜನಕ್ಲು. ಪರ್ದ ಸೈಪುನಾಗ್ಲಿ ಏರು. ದಾದ ಕಜವಿಯ ಮುಳ್ಳು. ಛೀ. ಅಡಿಪೇರೆ ಸಣ್ಣಿ ಮೊಲೆ. ಏನು ದಾದನ ಪಂಡೆವು ಕೇಂದಿಜುಡು. ಇಜ್ಜಕ ದುಂಬು ಒಲೆ. ಅಡಿಪಿ ಬೊಕ್ಕ ಬಗಲು. ಪುಂಜನಕ್ಲೆ ಕುಡುಂಜಿ ಶೇ ಪನೀರ ಪೋವನಿ ದಾದಾ ಅಂದ ಪಂಡ. ನಮ್ಮ ದಿನಾಲ ಟಿವಿ ತೂಪ ಪೇಪರ್ ತೂಪ. ಅವಳಂಜಿ ಪೊಣ್ಣನ ರೇಪ್ ಮಲ್ದ ಕೆರಿಯರ್ ಮೂಲಂಜಿ ಪೊಣ್ಣನ ರೇಪ್ ಮಲ್ದ ಕೆರಿಯರ್. ಓಲಾಂಡಲ ಆಂಜನಕ್ಲೆ ರೇಪ್ ಮಲ್ದ ಕೆರ್ತಿನ ನಿಕಲ್ ತೂತಾರ. ಓಲಾಂಡಲ ಆಂಜನಕ್ಲೆ. ಓ ಯಾವ ಮಾರೆ ಯಾವ ಯಾವ ಒಂಜಿಗೆ ಮ್ಯಾಚ್ ಆಪುಂಡು ಮಾತೆ ಲೈನ್ ಬಗುಳ್ನ. ಟೈ ಕಟ್ಟಿನ ಜಾಗೆ ಬೇತೇನು ಕಟ್ಟಿನ ಇಂಚಾವಿಯಾ. ಮೈಕೊಂಡು ಅಧ್ಯಕ್ಷರ ಮಂದಿರ ತಿಕ್ಕಿನೇನು ಬಗಲೊಂದು ಪೋಪುನತ್ತು. ಈ ಇಂಚ ಬಗ್ಲಿ ಅಂಡ ಎಲ್ಲೆಲ್ಲ ಈ ಅಂಚ ಅದೇ ಬರ್ಪಿನಿ. ಅವಳ ಎದುರು ಜನಕಲು ಕುಲ್ದು ಪೇರು ಕಾರ್ ತಟ್ಟು ಕಲ್ಲೊಪ್ಪನು ಮುಂಡಡುಪು ಬತ್ತ ಕಲ್ಲ. ಅಪುರ ಬರ್ಚಿ ಬರ್ತೇನೆ ಗೊತ್ತಿದ್ದೀರ ಮಾತ್ರ ಉಂಡೆವು. ಪೊಂಜನಕಲ ಬಗ್ಗೆ ಪನ್ನೀರೆ ಬೋಂಡ ಮಸ್ತುಂಡು. ಬೇತ ಒಂದು ವಿಚಾರ ಅದಲ್ಲ. ಕುಡುಂಜಿ ವಿಷಯ ದಾದಾನ ಪಂಡ. ಉದಾಹರಣೆಗೆ ನಮ್ಮ ಪಿಡಿ ಉಷಾನ ಬತ್ತೊಲ್ಲೆ. ನೀನು ಅಕ್ಕರನ್ನು ಬತ್ತೊಂದು ಯಾರ್ದು ನನ್ನಾಲೇನು ಬತ್ತೊಂದು ನೋಡ. ಪಿಡಿ ಉಷಾನ ಬುಡ್ಲಿ. ಬುಡಿಯ ರೀತಿಯ ಬತ್ತೊಂದು ಏನು. ಈರ್ದಾದಿ. ಹೋಲೆಕ್ಕ. ಕುಡುಂಜಿ ವಿಷಯ ಏ ಹೇ ಉಷ್ಣ. ಹೇ ಉಷ್ಣ ನೆತ್ತಡಿ ಇಟ್ಲೆ ಹೌದಾ ಈ. ಏನು ಕೊಡಿ ಟಿವಿ ಬಿಡ್ತು ಏಯ. ರಡ್ಡು ಪೊಣ್ಣುಲು. ರಡ್ಡು ಪೊಣ್ಣುಲು ಬ್ಯಾಟ್ ಬತ್ತೊಂದು ಗೊಬ್ಬಂದುಲ್ಲಿ. ಪೊಣ್ಣುಲು ಬ್ಯಾಟ್ ಬತ್ತೊಂದು ಗೊಬ್ಬ ತಟಕ ಬತ್ತೊಂದು ಗೊಬ್ಬಡ ಬುಂಡಿ ಬತ್ತೊಂದು ಬುಂಡಿ. ರಡ್ಡು ಪೊಣ್ಣುಲು ಬ್ಯಾಟ್ ಬತ್ತೊಂದು ಗೊಬ್ಬಂದುಲ್ಲಿ. ಗೊಬ್ಬು ನಡಪುನಿ ಓಲು. ಓಲು. ರಡ್ಡು ರಾಜ್ಯದ ನಡುಟು ನಡಪುನ ಗೊಬ್ಬು ವಿದೇಶೋಡು. ಅಲ್ಲಿ ರಾಜ್ಯ ದೇಶ ಒಂದೇ ಗೊತ್ತು ಜಿಂಬಲ್ ಎಲ್ಲ ಅಧ್ಯಕ್ಷ ಮರ್ಯಾದೆ. ಐಟ್ಲ ಒಂಜಿ ಗ್ರೀಸ್ ರಾಜ್ಯ ಕುಡಂಜಿ ಆಯಿಲ್ ರಾಜ್ಯ. ಗ್ರೀಸ್ ಆಯಿಲ್ ಬತ್ತೊಂದು ಅಲ್ಲ ಗ್ಯಾರೇಜ್ ಇಡು ಗೊಬ್ಬಿನ ಅದು. ಅಂಜಾದ ಜನಗುಲೆ ಏನು ಪನ್ಪುನಿ ದಾದಾಂದ ಪಂಡ ನಮ್ಮ ಪೊಣ್ಣುಲ್ಲ ಸಾರದ ಸಾಧನೆ ಇಲ್ಲ ರಾರಿ ಸಾಧನದ ಬಗ್ಗೆ ಪನ್ನೀರ ಪೊಣ್ಣ ಮಸ್ತುಂಡು. ಈ ವೇದಿಕೆಡ್ ಈತ ಹೊರತು ನಾಲು ಬಾದರ ಬಾದರ ಅವಕಾಶ ಮಲ್ದು ಕೊಡ್ತೀನ. ಮಲ್ತು ಕೊಡ್ತೀನಾಗ್ಲೇ ಮುಸುಂಟು ವಾಡು. ಸೀತಿ ಜನಕ್ಲಿಲ್ಲ ಸಂಘದ ಸದಸ್ಯರಿಲ್ಲ ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸೊಲ್ಮೆಲು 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 ಸೊಲ್ಮೆಲು. ಯಾವ ಈ ಭಾಷಣ ಮಂತ್ರ ಗೊತ್ತಿಜಿ ಈತ ಮಂತ್ರಕ ಯಾವ ಈ ರೈಸಿಯರ್ ಈತ ಯಾವ ಎತ್ತಲ ಎನ್ನ ಬಾಜನ ಎಂಜಾದನು ನಿನ್ನ ಬಾಜನ ಎಲ್ಲ ನಕ್ಕೆ ಇನ್ನ ಅಂಡಾತಿ ಇರಿಡಿ ಪಲ್ಲ ಎಂಜಾದನು ಇದು ಕಿರು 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 ಉಲಾಯ್ ಬೆಲೆ ಪುನಃ ಐವನ್ ಬೆಂಚಾತನ ಬಾಜನ ಎಂಜಾದನು ಎಡ್ಡೆ ಎಡ್ಡೆ ಎನ್ನ ಬಾಜನ ಎಡ್ಡೆ ಆ ಲೆಕ್ಕುಡು ಮೂಲು ಸೇರ್ದಿನಕ್ಲಿ ಮಾತಿರಿಗ್ಲ ಏನು ಚೀಪೆ ಕೊರುಡು ಕೊರು ಕೊರು ಈ ರೀತಿನೇ ಬೇಕರಿಗೆ ಬೋದು ಮೈಸೂರು ಬಾಗ ಕನಲೆ ಮೈಸೂರು ಭಾಗ ಅಥವಾ ಲಾಲ್ ಬಾಗ ಅವನ್ ಕನೇರ ಬಿಜಿನ ಮಾಡಿ ತಿರುಗೊಂದು ಫೋಡು ಅಯ್ಯೋ ಮೈಸೂರು ಬಾಗ ಮೈಸೂರು ಪಾಕ್ ಮೈಸೂರು ಬಾಕ್ ಮರದ್ ನಿಕ್ಕ ದಾದೆ ಮರದ್ ಮೈಸೂರು ಬಾಕ್ ಈ ಉಳ್ಳ ಅಯ್ಯಂಗಾರ್ ಬೇಕರಿ ಏನು ಅಯ್ಯಂಗಾರ್ ಬೇಕರಿಯಾ ಹ್ಞೂ ನಿನ್ನ ಮುಂಡುಂಡತ್ತ ಅವು ಅರ್ಧ ಹೋಳಿಗೆ ನಿನ್ನ ಕಣ್ಣುಂಡತ್ತ ಅವು ಒಳಗುಂಜಿ ನಿನ್ನ ಗೆಣ್ಣುಂಡತ್ತ ಅವು ಸೇಬಣ್ಣು ನಿನ್ನ ಕೂಳುಂಡತ್ತ ಅವು ದಾಳಿಂಬೆ ಬೀಜ ನಿನ್ನ ಬಿಮ್ಮುಂಡತ್ತ ಅವು ಇಂಕ್ ಮೈಸೂರು ಪಾಕ್ ಇತ್ತ ಇನ್ನ ಬಿಮ್ಮ ಮೈಸೂರು ಬಾಗ ಅಂಚನ ಮೂಲ ಕುಲ್ದಿನಕ್ಲೆ ಮಾದರಿಗಳ ಉಂಡ್ವೆ ಮೈಸೂರು ಬಾಗ ಕೊರುಡಾ ಹಾ ಕೊರು ಕೊರು